ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಎಂಜಾಯ್ ಮಾಡ್ತಾರಲ್ಲ, ಅದು ನಮ್ಮ ಕೂದಲೇ ನಮ್ಮನ ಆಸ್ಪಾಸ್ದ ಈ ಕೆಲವು ಪಡ ಆಸ್ಪಾಸ್ ಉಡುತ್ತನಾಗ್ಲಿ ಬರೋ ಕೆಲದಾಗ್ಲಿ ಪಂಪನ ಇಂಚ ಇಂಚ ಪಾತ್ರ ಇಂಚ ಅಂದ್ಪಂಡ ಅತ್ತು ಮರ ಆಯಾಗ ಪಂಡಾಗ ಭಾಷೆ ಅರ್ಥ ಆಬ್ಜಿ. ಅಯ್ಯ, ಆತ ಬರ ಕಾಸು ಕೊರ್ದುಲ್ಲ. ಅಂಚಿನ ಒಂಜಿ ಒಂಜಿ ಗಾಡಿ ದಿಪ್ಪಿ, ಒಂಜಿ ಗಾಡಿ ಇತ್ತಲೇ ಒಂಜಿ ಒಂಜಿ 2 ವರ್ಷ 3 ವರ್ಷ ಅವು ಪರತ್ತಾದ ಕುಂಬಟಾದ ಅವು ಪೋಪುಂಡು. ಆಗ ಐದು ಬದಲಿಗೆ ಒಂಜಿ ಬಂಗಾರ ಮಂತೇನ ಅತನ ಐನ ಪಂಚೂರು ಕಾಸು ಓಲನ್ಲ ಒಂಜಿ ಇಲ್ಲಿನ ಕಟ್ಟದೇನ ಅತನ ಓಲನ ಇನ್ವೆಸ್ಟ್ ಮಂತೇನ ಆಗ ಎಡ್ಡೆತ್ತನ ಒಂದು ಪನ್ಪುಣ ಒಂಜಿ ಪಾತ್ರ ಪನ್ಪೆರ್ ಇಂಚನೆ ಸಾಮಾನ್ಯವಾದ. ಅವು ಅಂದಲ ವಿಷಯ ಅಂದ್ ದಯವಂಡ ಅವು ಪನ್ಪುಣ ಗೊತ್ತುಂಡ ಪೂರ ಉತ್ತನ ಆಯ್ನ ಒಂಜಿ ಸರಿಯಾದ ತೂಳಿ ಅಡ ಪೂರ ಉಪ್ಪುಂಡು. ಕೆಲವು ಸರ್ತಿ ಕೆಲವು ಸರ್ತಿ ದಾಲ ಜನ ಇಂಚ ಪಣಿಯರ್ನೇ ಉಪ್ಜಿ. ಒಂಜಿ ನಮ್ಮನೆಲ್ಲ ಆತ ನಮ್ಮ ಬೇತೆ ದಿಕ್ಕು ಒಂಜಿ ಫಂಕ್ಷನ್ ಗೋಪ ಮದ್ಮೆ ಕಾರ್ಯಕ್ರಮ ಪೂರ ಪೋಡ್ದನಗ ಅವಳು ನಿಕ್ಲೆಗ್ ಈ ಕಾರ್ದವು ಬೊಕ್ಕ ದೆತ್ತವು ಪೂರ ನಿಕ್ಲೆಗ್ ಗೊತ್ತಾಪುನು. ಐನ ವ್ಯಾಲ್ಯೂ ವ್ಯಾಲ್ಯೂ ಇಂಚ ಗೊತ್ತಾಪುನು ಅತ್ತಲ್ಲ. ಐತೆ ನಿಕ್ಲಿತೆ ದುಂಬು ಪೂರ ನಿಕ್ಲು ಸಿಂಗಲ್ ವ್ಯಕ್ತಿಗಳು ಉಪ್ಪಾರು, ನಿಕ್ಲೆ ಮದ್ಮೆ ಪೂರ ಆದ ನಿಕ್ಲೆ ಎಂಚಲ ಪೋಪಾರ ಅನ್ಕ. ಈ ಫ್ಯಾಮಿಲಿ ಆದನಾಗ ಈ ಎಲ್ಲೆಲ್ಲ ಜೋಕ್ಲು ಪೂರ ಉಪ್ಪುವ, ಎಲ್ಲೆಲ್ಲ ಪಿಟ್ಟೆಗಳು ಪೂರ 1 ವರ್ಷದವು 2 ವರ್ಷದವು ಪೂರ ಐನು ತಟ್ಟೊಂದು ಪತ್ತೊಂದು ಪೋದನಗ ಅಪ್ಪಗ ನಿಕ್ಲೆ ಗೊತ್ತಾವುಂಡು ಎಂಚ ವ್ಯಾಲ್ಯೂ ఉంది. ಏರಾಂಡ ಒರಿ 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 ಗಾಡಿ ಇಪ್ಪುಂಡು, ಆಡ ಪನ್ಪರ್ ಹೊರ ಜಸ್ಟ್ ದಿನ ಅಂಕಲ್ ಅವರ ಬುಡ್ಪಣ ಅಂದ್ಪಂಡದು ಇಲ್ಲರ ಉಂಟ. ಆಯ್ ಕೆಲವು ಸರ್ತಿ ಆಗಿ ಪುರ್ಸೋದೇ ಇಪ್ಪ ನಾ ಅನ್ಪೇ ಆಯ್ತು ಮರ ನಿಂಗೆ ಪೋಪುಡ ಮುಗ್ಲ ಆಗ್ಲಿಲ್ಲ ಕೊಂಡನ್ಪುಂಡು ಏರಪ್ಪ ಆಡೆ ಕೊಂಡದ್ದು ಪೋನಾಗ ಲೇಟ್ ಆಪುಂಡು. ಇಂಕ್ ಪಣಿಯರ್ಲತ್ತು ಬುಡಿಯರ್ಲತ್ತು ಅಂತ ಆಪುಂಡು. ಪಂಡ ಎಂಚಂದಂಡ ಅಗ್ಲ ಇಲ್ಲಡೆ ಕೊಂಡು ಮಂತ್ ಪೋಯರ್ಲಾಪುಜಿ ಬುಡಿರಾಪುಜಿ. ಬಟ್ ಆಗ ಬೇರೆ ಬೇಲೆ ಇಪ್ಪುಂಡತ್ತ. ಸೊ ದಯನಂದು ಏನು ಅನುಭವ ಪಣ್ಣ ಪಾತೆರ ಪಂಡ ಇಂಕ್ ಕೆಲವು ಸರ್ತಿ ಏತೋ ಅಂಚಿನ ಪೂರ ಅನುಭವ ಆತುಂಡು. ದಯಂಡ ಇತ್ತೆ ಕೆಲವು ಸರ್ತಿ ಗಾಡಿ ಪೂರ ಇಜ್ಜಂದನಪಗ ನಮ್ಮ ಎರಡಂಡ ಒಂಜಿ ಅಗ್ಲ ಮುಗ್ಲ ಪಂಡಂಡ ಅಲ್ಲ ಒಂಜಿ ನಾಲ್ ಸರ್ತಿ ಎಡ್ಡ ಗೌಜಿಡೆ ಬರ್ಪೇರು, ಡಬ್ಬ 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 ಅಂದು. ಬುಕ್ಕ ಆತೆ ಬುಕ್ಕ ಆಗ್ಲ ಏರ್ ಮಾರೆ ಪಕ್ಕಡ ಪೋಪುನಾಗ್ಲಿ ಒಂಡೈಟೆ ಬರಾಡಾಗ್ಲಿ ಅಲ್ಪ ಅದು ರಿಕ್ಷಾನ ಆತನ ಅದಾಯ್ತಲ್ಲ ನಾ ಮಲ್ತೊಂದು ಬರೋಡ ಬಸ್ ಬರೋಡ ಅಂದ್ ಪಣ್ಣದು ಉಪ್ಪೇರು. ಸೊ ಐಕೇನಂಚಂದಂಡ ಒಂಜೆ ಒಂಜಿ ಲೈಫ್ ಉಂಡದ ನಿಕ್ಲು ಒಂಜಿ ಚಾಲೆಂಜ್ ಇದೆ ನೋಡು. ಕಷ್ಟನ ಸುಖನ ನಮಕ್ ಓ ಬೋಡ ಐಮ್ ನಮ್ಮ ದೇತ ನೋಡು. ಅವುಲ ನಮಕ್ ಕರೆಕ್ಟ್ ನಮಕ್ ಸಮಾಧಾನ ಬೋಡು. ನಮ್ಮ ಓವು ನಮ್ಮ ಯೋಚನೆ ಮನ್ಪುಣ ನಮ್ಮ ಮನಸ್ಸುಡು ಇಂಕ್ ಇಂಚನೇ ದೆಪ್ಪೊಡು ನನ್ಪುಣ ಒಂಜಿ ಒಂಜಿ ಗುರಿ ಪುಣದ ಐಟ್ ನಮಕ್ ಸಾಲನ ಮೂಲನ ನಮಕ್ ದೆಪ್ಪೊಡು ಪಂಡ ದೆಪ್ಪೊಡೆ ಐಟ್ ನಮ್ಮ ಎಂಜಾಯ್ ಅನ್ಬಿಡು. ಆ್ಯಂಡ್ ಲೈಫ್ ಒಂಜೇ ಒಂಜಿ ಲೈಫು. ಎಲ್ಲ ನಿಕ್ಲು ಹಾರ್ಟ್ ಅಟ್ಯಾಕ್ ಆದ ಅತ್ತಂಡ ದೈತಾನ್ಲ ಅದು ನಮ್ಮ ಸೈತನ ಉಂಡದ ಪೋಂಡು ಬುಕ್ಕ ನಮಕ್ ಇಂಚಿನ ಲೈಫೇ ತಿಕ್ಕಂದು. ಬುಕ್ಕ ನಮಕ್ ಕೊರಗ್ಗದ ಅತ್ತಂಡ ಏರ್ ಖಾಲಿ ಮಲ್ಲ ಒಂಜಿ ಫೋಟೋ ಪಾಡ್ದು ಉಪ್ಪೇರು. ಅವಳ ಕೆಲವು ಸರ್ತಿ ಫೋಟೋ ಪೂರ ದಿಟ್ಪುಣಗ್ಲನ ದಿಡುವೆರ್ ಇಜ್ಜಿಂದಂಡ ಫೋಟೋ ಲೋಪ. ಸೊ ಇಂಚ ಪೂರ ವೀಡಿಯೋ ಪೂರ ಮಂತು ಅಂತಾಂಡ ಹೊರ ತೂವೆರ್ ಇವರೇ ವೀಡಿಯೋ ಪೂರ ಮಂತೊಂತೆ ಅಂಚ ನನ್ను ತೂವೆರ್. ಇಜ್ಜಿಂದನ ಅವಳೆಜ್ಜಿ. ಐಕೆನ ಜನ್ಮಳೆ ಲೈಫ್ ಸಿಕ್ಕಾಪಟ್ಟೆ ಎಂಜಾಯ್ ಅನ್ಪಳೆ, ಓಕೆನಾ? ಕೂಲ್ ಅದು.